ಅದೇ ಇನ್ನಿಲ್ಲ ನಮ್ಮ ಬೇಲೆ ಆಪುಜಿಯ ದಾನೆ ದಾದಾಂಡು ಅವಳು ಜನ ಉಳ್ಳೇರತಯ ಅಂದ ಛೇ ಮಲ್ಲೆ ಜಿಲೆ ತೂಕ ಹೆಚ್ಚಿನ ಮಲ್ಪುನಿಯ ರಡ್ಡ್ ದಿನರ್ದಿಂಚಿ ಕಾತೊಂದುಲ್ಲ ದಾದ ಮಲ್ಪುನೊಂದು ಗೊತ್ತಾಪುಷಿ ಇಂಚಾಣ ನಮ್ಮ ಬೇಲ ಆವ ಅತ್ಯ ಇಂಬೇರಿ ನಾಯಿ ಪಾಟಲ್ಲಿ ಬೂರ್ದ್ಲಾಗ ಬೂರ್ತೆ ಮಾರೆ ಮನಿ ಇಂಕಾಯ ಕಲ್ಲೋಲ ಕತ್ತುದೆಯ ಅಲೆ ಗೋಣಿಡ್ ದಾದೊಂಡು ಬಾಮಿನಿ ಬಾಡುವೆನ ನಮ್ಮ ಒಂಜಿ ಬೇಲೆ ಆವಡಿಯ ಅಯ್ಯನು ಬಕ್ಕ ತುಕ್ಕ ಯಾನು ಪುರ್ಬುಲ್ನ ತೋಟರ್ದು ತಾರಾಯಿ ಕಂಡದ್ನ ವಿಷಯ ಮಕ್ಳಿಗೆ ಮಿನಿ ಗೊತ್ತಾತ ಜತ್ತ ಇನ್ನು ಎಂಚಾಲ ನಮ್ಮ ಬೇಲಿಗೆ ದಿನ ಮುಟ್ಟ ಬೈದನು ಇನ್ನು ಆ ಮರ್ಲೆ ಲಜ್ಜೆ ಬಲ ಪೂರ ಹತ್ತಿರ ಬತ್ತಂ ಬಲ
ಓ ದೇವರೇ ಈತ ದಿನ ಕಾಟೆಂಕುಲು ನಮ್ಮಿಂಚಿ ದೈವ ದೇವರೇ ನಿಕ್ಲಿಗೆ ತುಡರು ಗೊತ್ತಾದ ನಮ್ಮಿನಿಕಿ ಬೊಲ್ಲಡಲ್ಲ ತಾರಾಯಿ ಕೊರಿಯರತ್ತ ಒಂಜಿ ತಿಂಗೊಲ್ದ ನೆಟ್ ಬ್ಯಾಕ್ ಖಾಲಿ ಮಾಡ್ತದೆ ಎನ್ನ ಪೊನ್ನಾಗ ಚಾಟ್ ಮನ್ಪದ್ಲೆ ಕುಲ್ದೀನಿ ಹತ್ತಲೆಮೆ ತಾರಾಯಿ ಬತ್ತಲೆಮೆ ಅದೀಪಣ್ಣ ಇಂಕ ಪೂರ ಗೊತ್ತಾಂಡು ಅಂಡ ಪೊನ್ನು ದಯ ಬೊಬ್ಬಿ ಬಾಡಿನ ಮಂದು ಗೊತ್ತಾಯಿಸಿ ಓ ಅವ್ವ ಮೊಗು ತಾರಾಯಿ ಬತ್ತನು ಬಂದು 3 ಜನಲ್ಲ ತೋಡುಗುಲು ಹಾಕಿರಿ ಇಂದೇನು ತೂದು ಪೋಡಿದ್ದು ಪೊನ್ನು ಕಲ್ಕಿನಿ ಆತೆ ಅಂದೆ ಅಂಚಂಡ ಈ ಫಿಲ್ಮ್ನ ಪುದರ್ದಾದಂದು ಗೊತ್ತಾಯಿಸತ್ತಿ ಮಾತೆನಲ್ಲ ಅವೇ ಪ್ರಶ್ನೆ ಹೊರ ಹಂಚಿತುಲಗೆ